ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರೆಗ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲೆಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಚಲ್ಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಇನಿ ಸಂಡೇ ಸಂಡೇ ಕಾಂಡನೆ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ ಇನಿ ಸಂಡೇ ಗೊತ್ತಿಪ್ಪುಂಡು ಎಪ್ಪಲ ಸಂಡೆದ ಬ್ಲಾಗ್ ಪಾಡುವೆ ಮಸ್ತ್ ಕೆಲಸ ಇಪ್ಪುಂಡು ಪೂರ ಅಂಚ ಕೆಲಸ ಮಲ್ಪರೆ ಪೂರ ರೆಡಿ ಆತೆ ಚಾ ಪೂರ ಪರ್ದ್ ಫಸ್ಟ್ ಕ್ಲೀನಿಂಗ್ ಮಲ್ತೊನ್ವೆ ಆಯ್ಡ್ದು ಬೊಕ್ಕ ಅಟ್ಟಿಲ್ದ ಪೂರ ಕೆಲಸ ಮಲ್ಪುವೆನೆ ಇನಿ ಎಂಕಲೆಗ್ ಬುತ್ತುಗ್ ಮಲ್ಪರೆಗ್ಲ ಉಂಡು ಅಂಚ ಮಸ್ತ್ ಕೆಲಸ ಉಂಡು ಇಂಕಿನಿ ಸೊ ಪೂರ ಏನೇನ ಪೂರ ಕೆಲಸ ಮಲ್ತೊಂದುಲ್ಲೆ ನಿಕಲ್ನೊಟ್ಟು ಶೇರ್ ಮಲ್ಪೇನೆ. ಡೈಲಿ ಎಲ್ಲು ಪೂರ ಕ್ಲೀನ್ ಮಲ್ತುದಿಪ್ಪೆ ಅಂಡಲ ಸಂಡೆದ ದಿನ ಮೆರೆಗ್ಲ ರಜೆ ಇಪ್ಪುಂಡು ಅಂಚ ಪೂರ ಕ್ಲೀನಿಂಗ್ ಮಲ್ಪುನು ಮಸಾಲಾ ಡಬ್ಬ ಬೊಕ ಧೂಳು ಪೂರ ಏನ ಪಾಡ್ದೆರ್ ಉಂಡು ಅಂಚ ಮಲ್ಪರೆ ದೇ ಪಂಡ ಎಂಕಲ್ನ ಎಕ್ಸ್ಟ್ರಾ ಒಂದು ಮಲ್ದಿನ ಕಿಚನ್ ಫಸ್ಟ್ ದ ಕಿಚನ್ ಇತ್ತಿನೆಟ್ ಎಂಕುಲು ದಿಕ್ಕೆಲ್ ಪಾಡ್ದಿನಿ ಅಂಚ ಕರಿ ಪೂರ ಪಕ್ಕ ಪತ್ತುಂಡು ಉಂದು ಎಕ್ಸ್ಟ್ರಾ ಮಲ್ದಿನ ಉಂದು ಒಂತೆ ತಗಡ್ ಶೀಟ್ ಪಾಡ್ದ್ ಮಲ್ಪದೆ ತಿರ್ತ್ ಪೂರ ಟೈಲ್ಸ್ ಪಾಡ್ದ್ ಮಲ್ದಿನಿ ಅಂಚ ಅವು ಬೇಗ ಕರಿ ಪೂರ ಪತ್ತುಂಡು ಧೂಳಾಪುಂಡು ಮಿತ್ತ್‌ಡ್ ದಿಕ್ಕೆಲ್ಡ್ ತೂಗ್ ಮಲ್ತಿನಿ ಅಂಚ ಎಂಕ್ ಡೈಲಿ ಕ್ಲೀನ್ ಮಲ್ಪುವೆ ಆಂಡಲ ಬೊಕ ಉಂದಾಪುಂಡು ಅಂಚದ್ ಒಂತೆ ಕ್ಲೀನ್ ಮಲ್ತ್ ದಿವೊಡಪುಂಡು ಸಂಡೆ ಸಂಡೆ ಪೂರ ಅಂಚ ಎಡ್ಡೆಡೆ ಕ್ಲೀನ್ ಮಲ್ತುದು ದೀಪಿನಿ. ಫುಲ್ ಚಳಿಕ್ ಬೊಕ ಎನ್ನ ಕಿಚನ್‌ದಲ ಮಾಡರ್ನ್ ಕಿಚನ್ ಅತ್ತ್ ದುಂಬುದನೆ ಹಳ್ಳಿಡ್ ಪೂರ ಎಂಚ ಇಪ್ಪುಂಡು ಅಂಚನೆ ಉಂಡು ಅಂಚೂರು ಎಡ್ಡೆ ತೋಜೋಡತೆ ಇತ್ತೆ ಎನ್ನ ಲಾಯ್ಕ್ ಮಲ್ತ್ ಕ್ಲೀನ್ ಮಲ್ತ್ ದೀಪಿನಿ ದೀವನಗ ಪೂರ ಟೈಲ್ಸ್ ಪೂರ ಕರಿ ಪತ್ತುಂಡು ಎಡ್ಡೆ ತೋಜುಜಿ ಅಂಚ ಕ್ಲೀನ್ ಮಲ್ತೊಂದು ಇಪ್ಪುವೆ ಐತ ತೂಂಡಲ ಏನ್ಲ ಒಂಚೂರು ಅಟಿಲ್ ಮಲ್ತ್ ಕುಡ್ಲೆ ನವ್ಮನೆ ಕ್ಲೀನ್ ಮಲ್ತ್ ದೀಪೆ ಬೊಕ್ಕೊಗ್ ಬಂದ್ ದೀಪುಜಿ ಪಟ ಪಟ ಕ್ಲೀನ್ ಮಲ್ತೊಂದುಲ್ಲೆ. ಬೊಕ ಪಿಜಿನ್ ಪೂರ ಬರ್ಪುಂಡು ಏನಲ ಒಂಚೂರು ದಿನ ಅಂಚಿಂಚ ಪಿಜಿನ್ ಬರ್ಪುಂಡು ಅವು ಕುಡೊಂಜಿ ಕೆಲಸ ಆಪುಂಡು ಐಡತ್ ಕ್ಲೀನ್ ಮಲ್ತ್ ಮನ್ಪಂದೆ ಕುಲ್ಲುಂಡ ರಗಳೆ ಇಪ್ಪುಜಿ ಒರೊರ ಕ್ಲೀನ್ ಮಲ್ತ್ ದೀಂಡಲ ಯಾನ್ ಕಾಂಡೆ ಲಕ್ಕೊಂದು ಬನ್ನಗ ಫುಲ್ ಪಿಜಿನ್ ಇಪ್ಪುಂಡು ತೋಜಾವೆ ನಿಕಲೆಗ್ ಯಾನ್ ಪನ್ಪಿನಿಡ್ದ್ ತೋಜಾವನ ಎಡ್ಡೆ ನನೊಂದು ಸರ್ತಿ ವಿಡಿಯೋ ಮಲ್ಪೆನೆ ಲೈನ್‌ಡ್ ಪಿಜಿನ್ ಪೋಪಿನ ಏನಲ ಒಂಚೂರು ದಿವರೆ ಬುಡ್ಪುಜ. ನೆಕ್ಸ್ಟ್ ವೀಕ್ ಪಿನ್ನೆನ್ ಹೋಮ್ ಟೂರ್‌ದ ವಿಡಿಯೋ ಮಲ್ಪುವೆ ಎಂಕ್ ಕಮೆಂಟ್ ಬೈದಿತ್ತುನು ಹೋಮ್ ಟೂರ್‌ದ ವಿಡಿಯೋ ಮಲ್ಪಲೆ ಬಂದ್ ಇಡೆಗ್ ಮಸಾಲಾ ಪೂರ ಕೊತ್ತುದಿವೊಡು ಪೊರಿಗ್ ಫಸ್ಟ್ ಮುಂಚಿದ ಪೂರ ಕೊತ್ತಿ ಕಲಜಿಟ್ಟೆ ಮುಂಚೆನ್ ಕೊತ್ತೊಂಡೆ ಬೊಕ ಬೀರ್ ಸೊಪ್ಪು ತಂಬರ್ದ್ ಧನಿಯಾ ಜೀರಾ ಪೂರ ಗರಂ ಮಸಾಲಾ ಪೂರ ಕೊತ್ತರೆ ಉಂಟು ಇಪ್ಪೆ ಪೊರಿಗ್ ಫಸ್ಟ್ ಮುಂಚಿ ಕೊತ್ತೊಂಡೆ ಮುಂಚಿತ್ತೆ ಬಣ್ಣಲೆಗ್ ಪಡ್ದ್‌ಗೆತೊಂದೆ ಏತ್ ಚಿಕನ್ ಸುಕ್ಕಗ್ ಬೋಡು ಆತೆ ಮುಂಚಿ ಫ್ರೈ ಮಲ್ತೊಂದುಲ್ಲೆ ಯಾನ್ ಮುಂಚಿ ಫ್ರೈ ಮಲ್ಪನ ಏಪಲ ರಡ್ಡ್ ಸ್ಪೂನ್ ಬತ್ತುಂಡು ಮುಂಚಿ ಚೂರ್ಲ ಕರಂಟುಜಿ ಮುಂಚಿ ಕಪ್ಪ್ ಆಪುಂಡು ಇಜ್ಜಿಂಡ ಒಂಜಿ ಸೈಡ್ ಮೋತೊಂದಿತ್ತುನ ದಾಲ ಆಪುಜಿ ಇಂಚ 2 ಸ್ಪೂನ್ ಮಲ್ತ್ ಸರಿ ಮಿಕ್ಸ್ ಮಲ್ತುಂಡ ಮುಂಚಿ ಕಾಯಿನ ಬಾರಿ ಎಡ್ಡೆ ಆಪುಂಡು ಮತ್ತೆ ಜೀರಾ ಬೊಕ್ಕ ಧನಿಯಲ ಫ್ರೈ ಮಲ್ಪುವೆ. ಎನ್ನ ಸಿಂಪಲ್ ಮಸಾಲಾ ಪಾಡ್ದ್ ಕೋರಿ ಸುಕ್ಕ ಮಲ್ಪುನು ಧನಿಯಾ ಜೀರಾ ಬೊಕ ಗರಂ ಮಸಾಲಾ ಚಕ್ಕೆ ಲವಂಗ ಏಲಕ್ಕಿ ಪೂರ ಪಾಡ್ದ್ ಮುಂಚಿ ಪಾಡ್ದ್ ಪೊಡಿ ಮಲ್ತ್ ದೀಪೆ ಹೆಚ್ಚಾದ್ ಬೊಕ ಚಿಕನ್ ಸುಕ್ಕ ಏಪಲ ಮಲ್ಪರೆ ಇತ್ತ್ಂಡ ಈಜಿ ಆಪುಂಡು ರಪ ರಪ ಆಪುಂಡು ಮಸ್ತ್ ಪೊರ್ತು ಬೋಡು ಪಂದ್ ಇಜ್ಜಿ ಪಲ ಕುಡೋರ ಮಸಾಲಾ ಮಲ್ಪೊಡು ಪಂದ್ ಇಜ್ಜಿ ಒಂತೆ ಸಮಯ ದೀವೊಲಿ. ಎನ್ನ ಒಂಜಿ ಐಟಮ್ ಆಂಡ್ ಟೊಮೆಟೊ ಸಾರು ಪುಗೆ ಪೋವೊಂದುಂಡು ತುಲೆ ಬೆಚ್ಚ ಇನಿ ಬೂತೊಗ್ ಮಲ್ಪರೆ ಪಂಡ ಎಂಕುಲು ಇತ್ತಿನ ಜಾಗದ ಬೂತೊಗ್ ಮಲ್ಪರೆ ಅಂಚಾದ್ ಮಸ್ತ್ ಜನ ಏರ್ಲ ಬರೊಂದಿತ್ತೆರ್ ಎಂಕುಲು ಇಲ್ಲದಕುಲೆ ಪೂರ ರೆಡಿ ಮಲ್ತುದು ದೀತೆರ್ ಪಟ ಪಟ ಬೂತೊಗ್ ಮಲ್ತೊಂದು ಬರ್ರೆ ಆಪುಂಡು ರೆಡಿ ಪೂರ ಮಲ್ತ್ ದಿಯೆರ್ಡ. ಮೂಲು ಚಿಕನ್ ಸುಕ್ಕ ಬೇಯೊಂದುಂಡು ನೆಕ್ಕ್ ಖಾಲಿ ಮಸಾಲಾ ಪಾಡ್ದಿನಿ ಯಾನ್ ಪೊಡಿ ಮಲ್ತಿನ ಪಂಡದ ನಿಕಲೆಗ್ ಅವು ಮಸಾಲಾ ಪಾಡ್ದೆ ಬೊಕ ಒಂತೆ ತಾರೆದ ಪೂ ಪಾಡ್ರೆ ಉಂಡು ಐಕ್ಲ ಒಂಚೂರು ಮಸಾಲಾ ಮಿಕ್ಸ್ ಮಲ್ತ್ ದೀತೆ ದೇ ಪಂಡ ಕಾಲಿ ಪೂ ಪಾಡ್ರೆ ಬಲ್ಲೆ ಇಂಚ ಮಿಕ್ಸ್ ಮಲ್ತುದು ಪಾಡೊಡು ಇಜ್ಜಿಂಡ ಧನಿಯಲ ಕಟ್ ಮಲ್ತುದು ದೀತೆ ಯಾನ್ ಪಾಡ್ವೆ ಕೆಲವೆರ್ ಚಿಕನ್ ಸುಕ್ಕ ಧನಿಯಾ ಪಾಡುಜೆರ್ಗೆ
ಮತ್ತು ಸುಕ್ಕ ರೆಡಿ ಆತುಂಡು ನೆಕ್ಸ್ಟ್ ಕಟ್ ಮಲ್ತಿತ್ತಿನ ಧನಿಯನ್ ಪಾಡೋಡು. ಒಂದು ಬೂತಗು ಕುತ್ತಿನ ಕೋರಿನ ಕ್ಲೀನ್ ಮಲ್ತೊಂದುಲ್ಲೆರ್. ಒಂದು ಉಡ್ದ ಕೋರಿ ನೆತ್ತ ರುಚಿ ಮಸ್ತ್ ಎಡ್ಡೆಪ್ಪುಂಡು. ಎನ್ನ ಪೂರ ರೆಸಿಪಿ ಮಲ್ದೆಚಿ ಆಂಡ ನಿಕಲ್ನ ಶೇರ್ ಮಲ್ತೊಂದುಲ್ಲೆನ ಮಲ್ದೆಂದು. ಇತ್ತೆ ಕೋರಿದ ಗಸಿದ ಲೆಕ್ಕಲ ಮಲ್ದೆನ್. ಒಟ್ಟಿಗೆ ರಸ ಆಪಿಲಕ್ಕಲ ಅಂಚ ಮಲ್ದೆನಿ ಅವ್ಲ ರೆಡಿ ಆತುಂಡು. ಬೊಕ್ಕ ಬೂತ ಮಲ್ಪುನನಿ ಶಾಲೆನಕ ಬೈದೆರ್ ಉಲ್ಲೆರ್ ಆರ್ಲ. ಬೂತ ಮಲ್ಪುನನಿ ಶಾಲೆನಕಲ ಬೈದಿತ್ತೆರ್ ತೂಯೆರೆ ನಿಕುಲು. ಅಂಚ ಆಮೆರ್ನ ಮಾಮ ಪೂರ ಬೈದೆರ್ ಯಾನ್ ವಿಡಿಯೋ ಮಲ್ತಿತ್ತ್ ಜಾಗಲ್ನ ಪೂರ. ಕೆಲವೆರೆಗ್ ಇಷ್ಟ ಆಪುಂಡು ಕೆಲವೆರೆಗ್ ಇಷ್ಟ ಆಪುಜಿ ಪಂದ್. ಅಂಚ ಬೊಕ್ಕ ಎನ್ನ ಒಂದು ವಿಡಿಯೋ ನಿಕಲೆಗ್ ಇಷ್ಟ ಅಂಡ ಒಂಜಿ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ಓಕೆ ಬಾಯ್.